ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನ್ನು ಒಂದು ಸ್ಪೆಷಲ್ ರೆಸಿಪಿ ನಿಕ್ಕಳ ಶೇರ್ ಮಂತೊಂದುಲ್ಲೆ ಭಾರಿ ಲಾಂಗ್ ಟೈಮ್ ಆಂಡ್ ಬೊಕೊಂಜಿ ಈ ವಿಡಿಯೋಸ್ ಪೌಸ್ ಮಂತದ್ದು ಪಲ್ನೆದಾದ ರೆಸಿಪಿ ಬಂದು ಗೊತ್ತಾಂಡೆ ಮಟನ್ ಕರಿ. ಬಲೆ ನೆತ್ತ ರೆಸಿಪಿ ತೂದು ಬರ್ಕ ಸ್ಪೂನುಡು 6 ಸ್ಪೂನು ಕೊತ್ತಂಬರಿ ಬೊಕ್ಕ ಒಂತ ದಾಸೆಮಿ ಮೆತ್ತೆ ಚೂರು ಯಾವ ಚೂರು ಚೂರು ದಾಸೆಮಿಲ ಮೆತ್ತೆಲ್ಲ ಚೂರು ಚೂರು ಗೊತ್ತಿಪ್ಪು ಮಾತಾರಿಗ್ಲ. ಇದುವೇ ಸ್ಪೂನುಡು 2 ಸ್ಪೂನು ಜೀರಿಗೆ ಒಕ್ಕ ಬೆಳ್ಳುಳ್ಳಿ ಇದನ್ನು ನಮಕ್ ಫ್ರೈ ಮನ್ಪರಿಜ್ಜಿ ಇದನ್ನು ಬೇತೇನೆ ಒಟ್ಟಿಗೆ ಕಡೆಯಾರ ಪಾಡ್ರೆ ಫ್ರೈ ಮನ್ಪರಿಜ್ಜಿ ರಡ್ಡೆ ಇದು ಒಂತೆ ಬಡ್ಸೊಪ್ಪು ಪೂ ಬೊಕ್ಕ ಜಾಯಿಕಾಯಿ ಮನ್ಪರತ್ತೆ ಅವೇನು ಒಂಚೂರು ಗುದುದು ಒಂಜಿ ಎಲ್ಲಿಯ ಪೀಸ್ ಪಾಡ್ದೆ 7 ಎನ್ಮ ಲವಂಗ ಒಂಜಿ ರಡ್ಡು ಏಳಕ್ಕಿ ಕೆತ್ತೆ ಬೊಕ್ಕ ಪಲಾವ್ ಎಲೆ ಬಿರಿಯಾನಿ ಈರೆಲ್ಲ ಮನ್ಪೇರು ಆಡ್ದೊಕ್ಕ ಐಟೆ ಗರಂ ಮಸಾಲೆ ಒಂಜಿ ರಡ್ಡು ಎಲ್ಲಿಯ ಪ್ಯಾಕೆಟ್ ಗಸಗಸೆ ತಿಕ್ಕೊಂಡು ಅವೇ ಲಾಸ್ಟ್ಗೆ ಫ್ರೈ ಮನ್ಪೊಡು ಇಜ್ಜಿನ ಅವ್ರು ಮಸ್ತ್ ಫ್ರೈ ಮಂತ್ರ ಪೊತ್ತುದು ಪೋಪುಂಡು ಐಕೆ ಲಾಸ್ಟ್ಗೆ ಒಂಚೂರು ಬೆಚ್ಚ ಮುಟ್ಟುಂಡೆ ಯಾವು ಒಂಜರ ಗಡಿ ತಾರಾಯಿ ಒಂಜರ ಗಡಿ ಬಂಡ ಇದು ತುಲೆ ಒಂಜಿ ಫುಲ್ ಪೆರತೆ ಬೊಕ್ಕ ಅವು ಐತಾನೆ ಒಂಜಿ ಈತ್ ಪೇರತ್ತೆ ಬೊಕ್ಕ ಒಂಜಿ ಮುಜಿಗೆಲ್ಲ ಬೇವ್ರೆ ಒಂಜಿ ಈರುಳ್ಳಿ ಬೊಕ್ಕ ಒಂತ ಮಂಜೋಳು ಬೋಡು ಮತ್ತು ಪಾಡೋಲಿ ದಾಯ ಬಂಡ ಎಂಕ್ಲೆಗ್ ಒಂಚೂರು ಗ್ರೇವಿ ಜಾಸ್ತಿ ಬೋಡು ಗ್ರೇವಿ ಬಂಡ ರಸ ಒಂಚೂರು ಜಾಸ್ತಿ ಮನ್ಪು ಅಂಚು ಒಂಚೂರು ಒಂಜರ ಗಡಿ ಪಾಡಿ ಅದು ತಾರ ಒಂಚೂರು ಸಾಧಾರಣ ಮಲ್ಲೊಂಡು ತುಚಿಪಾವೆ ಒಟ್ಟಿಗೆ ಮಂತದ್ದು ದೇ ಒಂಚು ಈತ್ ಮಲ್ಲೊಂಡು ತಾರ ನೆಟ್ಟು ಪೂ ಒಂಚೂರು ಉಂಡು ಅಂಚೆ ಒಂಜರ ಗಡಿ ಪಾಡ್ದ ನಾನೆತ್ತ ಆಯ್ಕೆ ಏತ್ ಮುಂಚೆ ಪಾಡ್ದ ಅಂತ ತುಚಿಪಾವೆ ಎನ್ಮ ಕುದ್ದೆ ಮುಂಚಿದೆತ್ತು ಅಂತೆ ಒಂಜಿ 14 ಉದ್ದ ಮುಂಚಿದೆತ್ತು ಅಂದೆ ನಾನೆತ್ತ ಒಂಜಿ ವೇಳೆ ಖಾರ ಕಮ್ಮಿ ಬಂದಾಂಡ ಬೊಕ್ಕ ಒಂಜಿ ಕಾಯಿ ಮುಂಚಿ ಮಿನಿ ಕಡೆನಗನೆ ಪಾಡ್ನಾಂಡು ಬೊಕ್ಕ ಶುಂಠಿ ಗರಂ ಮಸಾಲ ಮತ್ತ ಪಾಡುವತ್ತೆ ಎಡ್ಡೆ ಮುಂಚಿ ಮತ್ತ ಒಂಚೂರು ಖಾರ ಜಾಸ್ತಿ ಉಪ್ಪುಂಡು ಐಕೆ ಒಂಚೂರು ಮುಂಚಿ ಕಮ್ಮಿ ಮಂತದ ಬೊಕ್ಕ 1 kg ಮಟನ್ ತೆತ್ತು ಅಂತ 1 kg ಮಟನ್ಗೆ ಈತ್ ಮತ್ತ ಐಟಮ್ ಏನು ಪನ್ನಿ ನಾನೆತ್ತೆಂದು ಮತ್ತ ಫ್ರೈ ಮಾಡೋಕೆ ಮುಂಚಿ ಪಾಡ್ಗ ಒಂತ ಎಣ್ಣೆ ಪಾಡ್ದು ಫ್ರೈ ಮಾಡ್ಬೇಕು ಎಣ್ಣೆ ಒಂಚೂರು ದಪ್ಪ ಫ್ರೈ ಆಗ್ತದೆ ಬಂದು ಒಂಚೂರು ಎಣ್ಣೆ ಪಾಡ್ದು ಬೊಕ್ಕ ಜಾಸ್ತಿ ಕಲ್ಚರ ಗುಡ್ನ ಬೊಕ್ಕ ಕಜಿಪುಲ ಕಪುರಪ್ಪ ಅವು ಕೈಪೆಲ ಹಾಕಿ ಕೊತ್ತಂಬರಿ ದಾಸೆಣ್ಣೆ ಮೆತ್ತ ಪಾಡ್ಗ ಕಮ್ಮೆನ ಬರೋದುಂಡು ಅವು ಯಾಂ ಪಂಡ ಸಾರದ ಎಣ್ಣೆ ಪಾಡ್ದೆ ಅವು ಬೊಕ್ಕಲ ಕಮ್ಮೆನ ಹಾಕ್ಬಿಡತ್ತೆ ಇದು ಫ್ರೈ ಆಯ್ಲೆ ಗರಂ ಮಸಾಲ ಆ್ಯಡ್ ಮಾಡ್ತೀಗ ಗರಂ ಮಸಾಲ ಒಂಚೂರು ಬೆಚ್ಚ ಮುಟ್ಟುಣೆ ಯಾವ ಮಸಾಲ ಜಾಸ್ತಿ ಫ್ರೈ ಮಾಡ್ಕೊಡಂದು ದಯ ಪಡಂದು ಪೂರ ಬೆಚ್ಚ ಚೂರು ಬೆಚ್ಚ ಮುಟ್ಟುಣೆಲ್ಲ ಯಾವುದು ಇನ್ನು ಕಡ್ಪಿನ ಬೊಕ್ಕ ಅವೇ ಸ್ಮೆಲ್ ಬರ್ತದೆ ಮಸಾಲೆ ಪೂರ ಫ್ರೈ ಇದು ಆಂಡನ ದೆಪ್ಪುಗ ಸಾರಾಯಿ ನಡೆಗೆ ಒಂಚೂರು ಫ್ರೈ ಮಾಡ್ಬೇಕ ಜಾಸ್ತಿ ಫ್ರೈ ಮಾಡ್ಕೊಂಡು ಕೊಡ್ಚಿ ದಾಯ ಪಂಡ ಕೋರಿ ತಲಕ ಅವು ನೈಸ್ ಗ್ರೈಂಡ್ ಆವಡತೆ ಮಾಸಾಗೆ ಅಂಚ ಒಂಚೂರು ಲೈಟ್ ಇಟ್ಟು ಫ್ರೈ ಮಾಡ್ತಿದ್ದು ಬೊಕ್ಕ ಕಡರ ಪಾಡಿಗೆ ಇಜ್ಜಿನ ಅವು ಒಂಥರ ನಮಕ್ ಜಾಸ್ತಿ ಫ್ರೈ ಮಾಡ್ತಾನೆ ಜಾಸ್ತಿ ನೈಸ್ ಗ್ರೈಂಡ್ ಆಗುತ್ತೆ ಐಕ್ ಎಂಕು ಗೊತ್ತಿತ್ತಿಲ್ಲ ಕಡೆ ಬೊಕ್ಕ ಗೊತ್ತಿದ್ದಿ ಯಾನ್ ಅಂಚ ಅರ್ಥ ಬಂದೆ ದಯಪಂಡ ಯಾನ್ ಅಂಚೆನೆ ಜಾಸ್ತಿ ಫ್ರೈ ಮಾಡ್ತಿದ್ದಿ ಎತ್ತು ಕಡೆಂಡಲ್ಲ ನೈಸ್ ಗ್ರೈಂಡ್ ಆಗ್ತಿದ್ದಿ ಬೊಕ್ಕರ ಯಾನ್ ಅಂಚೆನೆ ಪಾಡ್ನಾಗ ಒಂಚೂರು ಲೈಟ್ ಫ್ರೈ ಮಾಡ್ತದೆ ಪಾಡ್ನಾಗ ಮಸ್ತ್ ಎಡ್ಡೆ ಗ್ರೈಂಡ್ ಆಯ್ತು ನೈಸ್ ಗ್ರೈಂಡ್ ಆಯ್ತು ಶೋಕ್ ಆತಲು ಅರೆ ಬೈಕ್ ಬನ್ನಿ ಎಲ್ಲ ಬೇವ್ರೆತ್ತನತ್ತೆ ಅವೆಲ್ಲ ಪಾಡ್ದು ಮೂಜೆಯನ್ನು ಒಟ್ಟಿಗೆ ಒಂತೆ ಫ್ರೈ ಮಾಡ್ತದ ನಾನಂದು ಮಾತ ಮಸಾಲೆನು ಗ್ರೈಂಡ್ ಮಾಡ್ತದೆ ತೊಚಿಪಾವೆ ಪೂರ ಒಟ್ಟಿಗೆ ಪಾಡ್ದು ಗ್ರೈಂಡ್ ಅನ್ಪುನು ಹುಳಿ ಏನ್ ಪಂತಿಜಿ ಹುಳಿ ಒಂಜಿ ಈತ್ ಮಲ್ಲ ಪಾಡ್ದೆ ದಯ ಪಂಡ ಟೊಮೆಟೊ ಎಲ್ಲ ಪಾಡುವ ಬೊಕ್ಕ ಒಂಚೂರ್ಕೆ ಮಾಸ ಬೇಯರ ಪಡೆದು ಲಿಂಬುಲ ಕುಂಟುವತ್ತೆ ಬೊಕ್ಕ ಜಾಸ್ತಿ ಪುಳಿ ಆಂಡಲ ಎಡ್ಡೆ ಆಗುತ್ತೆ ಈಗ ಒಂಜಿ ಲೆಕ್ಕದ ತೂದು ಒಂಜಿ ಆತ್ ಮಲ್ಲ ಪುಳಿ ಪಾಡ್ದು 1 kg ಮಟನ್ ಉಂಡು ಒಂದು ಕ್ಲೀನ್ ಮಂತದ್ದು ದೀತೆ ಕ್ಲೀನ್ ಮಂತದುಂಡು ಒಂತೆ ತಾರದೆಣ್ಣೆ ಒಂತೆ ತುಪ್ಪ ಪಾಡ್ದೆ ಮಿಕ್ಸ್ ಮಂತದ್ದು ಇದು ಬೆಚ್ಚ ಆಯ್ನೆ ನೆಕ್ಸ್ಟ್ ಒಂಜಿ 4 ಬೆಳ್ಳುಳ್ಳಿ ಗುದ್ದುದಿನ ಶುಂಠಿ ಯಾಂಪಣ್ಣ ನೆಕ್ಸ್ಟ್ ಅಂತ ಸೂಪುಲ ದೆಪ್ಪುವೆ ಅಂಚೆ ಪೂರ ಗರಂ ಮಸಾಲ ನೆಕ್ ಒಂತ ಆ್ಯಡ್ ಮಾಡ್ತದೆ ದಾಯಪಂಡ ಇಜ್ಜಿ ನಾವು ಫ್ಲೇವರ್ ಸಿಕ್ಕಿದೆ ಸೂಪುಡು ನಿಕುಲು ಬೋಡಾಣ ಪಾಡೋಲಿ ಬೊಡ್ಸಿನ ಬಿಡೋಲಿ ಅವು ಕಡೆನಾಗನೆ ಪಾಡ್ದುಪ್ಪತ್ತೆ ನಮ್ಮ ಒಗ್ಗರಣೆಗೆ ಮಾತ್ರ ಗರಂ ಮಸಾಲ ಎಲ್ಲ ಆ್ಯಡ್ ಮಾಡ್ತಂದಿಲ್ಲ ಪಾಡೋದಿಲ್ಲ ಒಂಚೂರು ಫ್ರೈ ಆಗಿದೆ ಕೊಂಚ ಮೂಜಿ ಈರುಳ್ಳಿ ಒಂಚೂರು ಗೋಲ್ಡನ್ ಬ್ರೌನು ಲೈಟ್ ಇಡು ಜಾಸ್ತಿ ಆಗ್ತದೆ ಒಂಚೂರು ಫ್ರೈ ಆವಳೆ ಅಡ್ಡಿಗೆಲ್ಲ ಬೇವ್ರೆಲ್ಲ ಪಾಡಿಯ ಅವಕ್ಕ ನಮ್ಮ ಕುಕ್ಕರ್ಡು ದೀಪಿನತ್ತೆ ಒಂದು ಸಾಧಾರಣ ಬಿಸಿಲು ದಿನಾಗ ಅವು ಮತ್ತು ಎಡ್ಡೆ ಬೇಯ್ತು ಹೋಗು ಬಟ್ ಇದೆಲ್ಲ ಮೂರಡೊಂದು ದೀಪಿ ಗೊತ್ತುಂಡೈತೆ ನಮ್ಮ ಒಬ್ವಿಯಸ್ಲಿ ಕುಕ್ಕರ್ಡು ದೀಪಿನಿ ಅವು ಪೂರ ರಪ್ಪ ಇದು ಆಗ್ತದೆ ಬೇಯ್ತು ಕುಕ್ಕರ್ದಿಂದ ಅವು ಎಡ್ಡೆ ಬೇಯ್ತು
ಕೊತ್ತಂಬರಿ ಸೊಪ್ಪು, ಪುದೀನ ಕೆಲವೇರು ಮ್ಯಾರಿನೇಟ್ ಪೂರ ಮಂತೀತೀರಿ ಆನೆ ಸೂಪ್ ದೆಪ್ಪು ಹತ್ರ ಮ್ಯಾರಿನೇಟ್ ಪೂರ ದಾದ ಮಂತೀತೀರಿ ಮಾಂಸ ಅವಳ ಬೋರ್ಡನ್ನು ನನ್ನೊರಗೆ ರೆಸಿಪಿ ಪಾಡ್ದ ಫ್ರೈ ಮಾಡ್ತೇವೆ ನನ್ನ ಮಟನ್ ಪಾಡ್ದ ಕುಡೋರ ಪನ್ನೊಂದಿಲ್ಲ 1 kg ಮಟನ್ ಈ ವಿಡಿಯೋಡ ಮೂಜಿ ಸತಿ ಪಂಡೆ ತೋಜೋಡತೆ 1 kg ಪಾಡ್ಗ ಬೊಕ್ಕ ಬೋಡಾಡ ಅರೆಪ್ಪುಗೆ ತೂದು ಪಾಡ್ಗ ದಯಮಾಡ ಮಟನ್ ಒಂಚೂರು ಉಪ್ಪು ಹೋಯ್ತು ನೋಡಿ 2 ಗ್ಲಾಸ್ ನೀರು ಪಾಡ್ಗ ದಯಮಾಡ ಸೂಪ್ ದೆಪ್ಪತೆ ಒಂಚೂರು ಜಾಸ್ತಿ ನೀರು ಪಾಡ್ವೆ ವಿಸಿಲ್ ಏತಂದ ಪಂಡ್ರೆ ಪೋಪುಜಿ ಸುರುಕೆ ದಯಪಂಡ ಕೆಲವು ವಿಸಿಲ್ ಕೆಲವು ನಮ್ನೆ ಉಂಡು ಕುಡೊಂಜಿ ಕುಕ್ಕರ್ಡು 10 ವಿಸಿಲ್ ದೆಪ್ಪೆ ದಿಯಾನಿ ಏತ್ ವಿಸಿಲ್ ಆಂಡ್ ಬಂದ ಆಡ್ ಬಕ್ಕೆ ಅನಿಕ್ಲೆ ಪಂಡ ಬೊಕ್ಕ ಟೋಟಲ್ ಎನ್ಮ ವಿಸಿಲ್ ದೆತ್ತ ಈ ಕುಕ್ಕರ್ಡು ನೆಟ್ ನಾನಂತ ಸೂಪ್ ದೆತ್ತು ದೀಪ ಬೊಕ್ಕ ಅರೆಪಾಡ್ದು ಒಂಚೂರು ಕೊದಿಪಣ್ಣ ಬೊಕ್ಕ ಮಟನ್ ಸಾರು ರೆಡಿ ಸೂಪ್ ದೆತ್ತ ತೋಜೊಂದುಂಡಂದು ಎಣ್ಣೆ ಈತ್ ಸೂಪ್ ದೆತ್ತೆ ಬೊಕ್ಕ ಈತ್ ಐಟ್ ಗ್ರೇವಿಗೆ ದಿಯೆ ಎಂತು ರಸ ಮಾಡ್ಕೊಳತ್ತೆ ಎಂತು ಕೂಡ ನೀರು ಬೇತೆ ಪಾಡ್ನಕ್ಕೆ ಇಂದುವೆ ನೀರು ದೀದು ಬಿಡಿ ಅರೆಪಾಡ್ದು ಕೊತ್ತರೆ ದಿತ್ತೆ ನಾನು ಒಂತ ಕೊಡ್ತು ಕೊತ್ತೀನಿ ಬೊಕ್ಕ ಈ ಟೈಮ್ ಉಪ್ಪು ಪೂರ ತೂಲೆ ಉಪ್ಪು ಕರೆಕ್ಟ್ ಇತ್ರ ಪಾಡೋಡ್ಚಿ ಪಂಡ ನಮ್ಮ ಆಲ್ರೆಡಿ ಕುಕ್ಕರ್ಡ್ ಉಪ್ಪು ನಗಲ ಅಂತ ಉಪ್ಪು ಪಾಡ್ದಿತ್ತದು ತೂತು ಪಾಡ್ಲೆ ಅಂಕೋ ಯಾನೊಂಚೂರು ಉಪ್ಪು ಆ್ಯಡ್ ಮಾಡ್ತದೆ ಬಣ್ಣ ಉಪ್ಪು ಕಮ್ಮಿ ಇತ್ತು ಅಂತ ಸೂಪಿಗೆ ಕರೆಕ್ಟ್ ಆತಳು ಅರೆಪಾಡ್ನಾಗ ಉಪ್ಪು ಕಮ್ಮಿ ಆಗ್ತದೆ ಕಜಿಪು ರೆಡಿ ಆತಳು ತೂಂದಿರ್ಲಾರತ್ತೆ ಮಟನ್ ರೆಡಿ ಆತಳು ಎತ್ತು ಶೋಕ ಆತಳು ತೊಲೆ ಕಲ್ಲಾಡ್ತುಲೆ ಗಾರ್ನಿಶ್ ಸೂಪರ್ ಕಜಿಪ್ ಅಂತೂ ಸೂಪರ್ ಆತನು ನನ್ನದ ಎಗ್ಲೇಟ್ ಮನ್ಪರು ನಿಕ್ಕುಲ್ಲೋಲ್ಲ ಟ್ರೈ ಮನ್ಪುಲೆ ಅಂಚೆನೆ ಫ್ರೆಂಡ್ಸ್ ವಿಡಿಯೋ ತೂಪರು ಲೈಕ್ ಕೊರ್ರೆ ಮತ್ತೆ ತೊಂದುಂಡು ನಿಕ್ಲೆಗ್ ಪ್ಲೀಸ್ ಲೈಕ್ ಕೊರ್ಲೆ ಅಂಚೆನೆ ಮಾತೆ ರೆಗ್ಯುಲರ್ ಶೇರ್ ಮನ್ಪುಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪರ್ಲ ಮದ ಪೊಡ್ಚಿ ಬಾಯ್ ನಾನೊಂಜಿ ವಿಡಿಯೋ ತಿಕ್ಕಗ